ವರ್ಷ ದುಂಬುದಲ ಆತ್ ಸಾಲ್ ಪೂರ ಹಾಕೊಂದಿತ್ತಿಜಿ ಸುರುತ ಸಾಲ್ಡ್ ಅಂಚ ಪೋಂದಿತ್ತು ಇತ್ತೆ ತೊಂದ್ರೆ ಇಜ್ಜಿ 14 ಎಡ್ಮ ಒಂಜಿ ಮೆಡ್ಲ್ ಅಂಚ ಪೂರ. ಇತ್ತೆ ಇರೆ ಈ ಕಂಬಳ ಕೂಟಡ್ ಮಸ್ತ್ ಜನ ಗಿಡವನರು ಉಲ್ಲೆರ್ ಫೇಮಸ್ ಇರೆಗ್ ಏರ್ ಇಷ್ಟ ಇತ್ತೆ? ಒಕ್ಕಾಡಿಗೊಳ್ಳೆ ಸುರೇಶ್ ಎಂ ಶೆಟ್ಟಿ. ಸುರೇಶ್ ಶೆಟ್ಟಿ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರು ತೋಂದಿಪುನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮೈನಿ ಗುರುಪುರತ್ತ ಮುಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕೂಟಡುಲ್ಲ ನಮ್ಮ ಒಟ್ಟಿಗೆ ಒಂಜಿ ಯುವ ಎರು ಗಿಡವನಾರು ಪಡುಸಂತೂರು ಸುಕೇಶ್ ಪೂಜಾರಿ ಉಲ್ಲೇರು ಆರೆಡ ಒಂಜಿ ಪಾತೆರ್ದ ಬರ್ಕ. ನಮಸ್ತೆ. ಎಂಚೊಲ್ಲ ಸರ್? ಪನ್ಲೆ ಇರೊಂಜಿ ಕಂಬಳ ಕೂಟಡೊಂಜಿ ಯುವ ಎರು ಗಿಡವನಾರು ಏತ್ ವರ್ಷದ? ನಾಲ್ ಕರೆಕ್ಟ್ ವರ್ಷ ರಡ್ಡು ವರ್ಷದ ಇಂಚಿ ಗಿಡ ಒಂದು. ಏತಿರೆಗೆ ಏಜ್ ಏತ್? ಏಜ್ ಇರುವ. ಇರುವ ಅಪ್ಪಣ 14 ವರ್ಷಗೆ ಏರು. 14 ವರ್ಷ ಡೇರು ಪತ್ತೊಂದಿತ್ತ ಬೊಕ್ಕ 14 ಎಟ್ಟು ಇಂಚನೆ ಫ್ರೆಂಡ್ಸ್ ನಗುಲ್ ಬಂದು ಗಿಡ ಏರ್ನೇರು ಸುರುಟು ಗಿಡ ಇರುತ್ತೆ ಗಿಡ ಏನ್ ಪಡುಸ ಅಂತುಡ್ತೇರು. ಪಡುಸಂತೂರು ವಾವೆ ಬಗಡ ಪಗ ನಾಡ್ದೆಲ್ಲೇಟ್ ನಾಡ್ದೆಲ್ಲೇಟ್ ಪನ್ಲೆ ಇರೆಗೊಂಜಿ ಕಂಬಳಗ ಬರ್ಪು ಬರಡು ಪನ್ಪಿನ ಒಂಜಿ ಆಸೆ ಎಂಚ ಬತ್ತುಂಡು? ಪಂಡ ಪ್ರೇರಣೆ ಪ್ರೇರಣೆ ನಮ್ಮನೆ ಫ್ರೆಂಡ್ಸ್ ನಗುಲ್ ಇಂಚನೆ ಕುದೊಂದು ಗೊಬ್ಬುನ ಪೂರ ಪಾತೆರೊಂದು ಒಂಜಿ ಎರುಕಂತ ಬೊಕ್ಕ ಅವೇನೆ ಸುರು ಮೊಗುಲೆ ಪಡುಸಂತುರ್ದಗುಲೆ ಗಿಡ ಒಂದಿತ್ತೇರು ಪಂಡ ಜೋಕುಲೆ ಯಾನಾತ್ ಗಿಡ ಒಂದಿತ್ತಿಜಿ. ಬೊಕ್ಕ ನಮ್ಮ ಫ್ರೆಂಡ್ಸ್ ನಗುಲ್ ಬಂಡೇರು ರೋಹಿತ್ ಪೂಜಾರಿ ಪೂರ ನಿಕ್ಲ ಗಿಡ ಒಲಿ ಸ್ಪೋರ್ಟ್ಸ್ ಡುಲ್ಲ ತಂದು ಅಂಚ ಬೊಕ್ಕ ಗಿಡರೆ ಸುರು ಮಲ್ತೀನಿ. ಸುರು ಒಂಟಿ ಗಿಡ 2 ವರ್ಷ ಬೊಕ್ಕ ನಾ ಗಿಡ ಸುರು ಮಲ್ತೀನಿ. ಇರೆಗ್ ಈ ಗಿಡ ನೆಟ್ ಗುರು ಪಂಡ ಏರು? ಗುರು ಪಂದಾಲೇಜಿ ನಮ್ಮನೆ ಕಲ್ತೊಂದು ಪಂಡ ತೂದು ತೂದು ಅಂಚ academy training mini ಪೋತಾರೆ? ಇಜ್ಜಿ ಇಜ್ಜಿ ದಾಲ ದಾಲ ಇಂಚನೆ ಮೂಲ ಪಡುಸಂತ ಪಡುಸಂತುರ್ದ ಗಿಡ. ಬೇತೆ ವಾಟಿ ಮಂಡ ಗಿಡ ಬೇತೆ ಆನಾರ್ ಭಟ್ರಮೆ ನಾಡ್ದ ಮಲ್ಲೆಟ್ ಇನ್ನನೇ ನೇಚರ್ ಬೊಕ್ಕ ಬೊಕ್ಕ ಆತಾಲ ಗಿಡ ನಮ್ಮನೆ ಗಿಡ ಅಂತ. ಎಂಚ ಎಂಚ ಉಂಡು 4 ವರ್ಷ ದುಂಬು ಗಿಡ ಒಂದು ಇತ್ತಾರೆ ಇತ್ತೆ ಗಿಡ ಒಂದುಲ್ಲಾರ ಎಂಚ ಉಂಡು ಅಪಗದಲ್ಲ ಇತ್ತೆದಲ್ಲ ಒಂಜಿ ಅನುಭವ? 4 ವರ್ಷ ದುಂಬುದಲ ಆತ್ ಸಾಲ್ ಪೂರ ಹಾಕೊಂದಿತ್ತಿಜಿ ಸುರುತ ಸಾಲ್ಡ್ ಅಂಚ ಪೋಂದಿತ್ತು ಇತ್ತೆ ತೊಂದ್ರೆ ಇಜ್ಜಿ 14 ಎಡ್ಮ ಒಂಜಿ ಮೆಡ್ಲ್ ಅಂಚ ಪೂರ. ಓಯ್ಟ್ ಮೆಡ್ಲ್ ಆತನ? ಸಬ್ ಜೂನಿಯರ್ ಒಂಜಿ ಆತು. ವಾಟಿ ಪಡುಸಂತು? ಪಡುಸಂತು ಸೆಕೆಂಡ್ ಒಕ್ಕಾಡಿ ಕಂಬ್ಲೋಡ್. ಒಕ್ಕಾಡಿ ಕಂಬ್ಲೋಡ್ ಸೆಕೆಂಡ್ ಪ್ರೈಸ್. ಇತ್ತೆ ಇರೆ ಈ ಕಂಬಳ ಕೂಟಡ್ ಮಸ್ತ್ ಜನ ಗಿಡವನರು ಉಲ್ಲೆರ್ ಫೇಮಸ್ ಇರೆಗ್ ಏರ್ ಇಷ್ಟ ಇತ್ತೆ? ಒಕ್ಕಾಡಿಗೊಳ್ಳೆ ಸುರೇಶ್ ಎಂ ಶೆಟ್ಟಿ. ಸುರೇಶ್ ಶೆಟ್ಟಿ. ಇರಿತ್ತೆ ಕಂಬಳ ಮುಗಿಬೊಕ್ಕ ಇಲ್ಲಾಗಬಹುದು ವಿಡಿಯೋ ಪೂರ ತುಪ್ಪರಾಕ್ಲೆ ಎಂಚ ಗಿಡಪ್ಪೇರು ಎಂಚ ಪತ್ತೊನ್ವೇರು ಎಂಚ ಹಾಕೊಡು ಎಂಚ ಹಾಕೊಂಡ ಏರು ಎಂಚ ಪೋಪುಂಡು ಅಂಚ ತೂದು ಅಂಚ ತೂದು ಕಲ್ಪ ಐನ್ ಟ್ರೈ ಮಲ್ತದಾರೆ ಇರು? ಟ್ರೈ ಮಲ್ತೊಂದುಪ್ಪು ಒಂಜೊಂದು ಸುತ್ತೋಡು ಗೊತ್ತಾಪುನತೆ ಎಂಚ ಬರಡು ಅಂಚ. ಹೇಗೋ ಮೋಕೆದ ಏರು ಪಂಡ ನಮ್ಮೆಟ್ ಚೀಂಕ್ರೆ ಬೊಕ್ಕ ಬೆಳುವಾಯ್ತು ಆನಜೆ ಕೊರಿಯರ್ ಪಕ್ಕು ಅಂದ್ ಅವು ಒಂಜಿ ಇತ್ತೆ ಮೆಡ್ಲು ಮಲ್ತೊಂದು. ಐನ ಗಿಡ ಒಂದುಲ್ಲ ಅದ ಗಿಡ ಒಂದಿತ್ತೆ ಅಡೆ ಪೋಯ್ ಬೊಕ್ಕ ಅಗುಲ್ ಗಿಡ. ಪನ್ಲೆ ಇತ್ತೆ ಇರು ಬೇತೆ ಏರು ಗಿಡವನರೆಡ ಪಾತೆರ್ನೋ ಅಕ್ಲು ದಾದಂಡ ಪಂಡದು ಕೊರ್ಪುನು ಅಂಚ ಮಿನಿ ದಾದಂಡ ಕಲ್ತದಾರೆ ಇರು? ಕಲ್ತದೆ ಪನ್ನ ಆದಾಗ ಒಂಜಿ 2 ವರ್ಷ ದುಂಬು ಅರುಣೇರ್ ಪನ್ನೊಂದಿತ್ತೇರು ಇಂಚ ಗಿಡ ಎಲ್ಲ ಅಂಚ ಪೂರ. ಇತ್ತೆ ಸುರೇಶ್ ಶೆಟ್ರ್ ಇಷ್ಟ ಪಂಡರ ಪಾತೆರ್ದಾರ? ಇಂಚ ಪಾತೆರ್ದ ಇಂಚ ಕಂಬ್ಳದವನು ಬೇತೆ ಪುದಾರ್ಡುಪ್ಪುನ ಮರೋಡಿದ ಪುದಾರ್ಡುಪ್ಪುನ ಎಂಕುಲು ಎರು ಪಾತೆರ್ ಒಂದಿತ್ತು ಅದ ಪೂರ ಪಾತೆರ್ದ ಪಾತೆರ್ದ. ಹಾವು ಸುಕೇಶ್ ಪೂಜಾರಿ ಎಂಕ್ಲನೊಟ್ಟಿಗೆ ಪಾತೆರ್ದ ಇನ್ನೊಂಜಿ ಕಂಬಳ ಜರ್ನಿದ ಬಗ್ಗೆ ಪಂಡರ್. ಇರೆ ಯುವ ಓಟಗಾರೆ ನನಾತ್ ಯಶಸ್ಸಾವಡ್ ಈ ಕಂಬಳ ಕೂಟಡ್ ಎಡ್ಡೆ ಪುದರ್ ಮಲ್ತದು ಇರೆಗ್ ನನಾತ್ ಮೆಡಲ್ ಆವಡ್ ಪನ್ಪಿನ ಒಂಜಿ ಎಂಕ್ಲೆನ ಆಶಯ. ಎಂಕ್ಲನೊಟ್ಟಿಗೆ ಪಾತೆರ್ನೆಕ್ ಚಾನೆಲ್ ದ ವೀಕ್ಷಕರ್ನ ಪರವಾದ ಎಂಕುಲ್ನ ಪರವಾದ ಇರೆಗ್ ಮಸ್ತ್ ಧನ್ಯವಾದ. Thank you. Thank you.